Hi hello guys, good morning. ಇನಿ ಫ್ರೈಡೆ ಗೈಸ್. ಬೊಕ ಇನ್ನೊಂದು ಟೆಂಪಲ್ ಪೋರುಂಡು. ಅವು ಟೆಂಪಲ್ ಪಂದ್ ಅಂತ ಪನ್ಪುಜಿ, ಅಡೆ ಪೋದೆ ಪನ್ಪೆ. ಮುರಣಿ ಪಾರೆಂಕಿ ಪೋತನ ಟೆಂಪಲ್ದ ವ್ಲಾಗ್ ತೂಂಡ ನಿಕ್ಲೆ ಗೊತ್ತಾವು ಅವು ಟೆಂಪಲ್ ಅಂದ್. ನಿಕ್ಲೆ ಗೆಸ್ ಮನ್ಪುಲೆ ಗೈಸ್. ಇತ್ತೆ ಯಾನ್ ಅಡೆ ಪೋದೆ ನಿಕ್ಲೆ ತಿಕ್ಕುವೆ. ಅವು ಟೆಂಪಲ್ ಅಂತ ತೋಜ್ಪವೆ. ಮಸ್ತ್ ಶೋಕು ಉಂಡು ಮಾತ್ರ ಟೆಂಪಲ್. ಸರಿ ಗೈಸ್, ಅಲ್ಪ ತಿಕ್ಕಕ ಗೈಸ್. ಯಾನ್ ಪಂಡತ ಉಂದುವೇ ಟೆಂಪಲ್. ಅವು ಟೆಂಪಲ್ದ ದ್ವಾರ ಶ್ರೀ ಉದ್ಭವ ರೌದ್ರನಾಥೇಶ್ವರ ಮಹಾದ್ವಾರ ಶ್ರೀ ಕ್ಷೇತ್ರ ಬಿಟ್ಟು ಗೈಸ್. ನೆಟ್ ಮಸ್ತ್ ಅಂಚಿಂಚಿ ಮಸ್ತ್ ಗುಡ್ಡೆ ಮಾತ್ರ. ಗಾಣದ ಕೊಟ್ಯ ಅಂದ್ ಪನ್ಪುನ ಒಂಜಿ ಬೋರ್ಡ್ ಉಂಡು. ಅವೇ ಸೈಡ್ ಪೋಂಡಾಂಡ್ ಇಂಚಿ. ಇಲ್ಲಲು ಉಲ್ಲ ನಟ ಮಸ್ತ್ ಗುಡ್ಡದಲ್ಲ, ಅಂಚಿರ್ದು ಗುಡ್ಡೆ. ಇಂದೆ ಗೈಸ್, ಭಂಡಾರಿ ಗುಡ್ಡೆ, ಭಂಡಾರಿ ಗುಡ್ಡೆ ಬತ್ತಿನ ಗೈಸ್. ಅಲ್ಪ ದೂರ ತೋಜೊಂದುಲ್ಲ, ಅವೇ ಟೆಂಪಲ್. ಇಂದೆ ಮಿತ್ತಿರ್ದು ಮಿತ್ತು ಪೋಯಿ ಬನ್ನಿ ಗೈಸ್. ಯಾನ್ ಇಡೆ ರೀಚ್ ಆಯೆ. ಗಾಡಿ ಮುಲ್ಪ ದಿಯೆ, ನನ್ನ ಪೋಡ್ ನಡ್ತೊಂದು ಪೋಯಿ. ತುಳುನಾಡು ಪೂರ ಅಲ್ಪ ಅಲ್ಪ ಒಂದು ದೈವದ ಪೂರ ಉಂಡು. ಮಸ್ತ್ ಮಲ್ಲ ಉಂಟು ಟೆಂಪಲ್. ಇನಿ ಫ್ರೈಡೆ ಐತೆ ಇಂದು. ಶಿವನ ಟೆಂಪಲ್ಗೆ ಸಾಟರ್ಡೆ ಆತೆ ಜಾಸ್ತಿ ಬರ್ಪುನ. ಇನಿ ಯಾನ್ ಫ್ರೈಡೆ ಬತ್ತಿನ. ಮಸ್ತ್ ಜನ ಇಪ್ಪುಜೆರ್, ಜನ ಇಪ್ಪುಜೆರ್ ಕಮ್ಮಿ, ಬಟ್ಟನಕ್ಕೆ ಮಾತ್ರ ಇಪ್ಪುನಿ. ಪೋಂದುಲ್ಲೆ ಗೈಸ್, ತುಲೆ. ಗೈಸ್, ಒಂದು ದೇವಸ್ಥಾನದ ಸುತ್ತ ನಾಯಿಲು ಇಲ್ಲ ಮಸ್ತ್. ಒಂದು ಕೋಡಿಗೆ ಹಾಕೊಂಡು ಅಮ್ಮ. ಸುತ್ತುಗದು ಪೋರನೆ ಬುಡ್ಜಿ ನಾಯಿ ತುಚ್ಚರನೆ ಪೊರ್ಪ. ಸುಮಾರು ನಾಯಿಲು ಇಲ್ಲ. ಮುಲ್ಪ ಪೇರ್ಲ ಜನ ಇಜ್ಜೆರು. ಪಿರೋರ್ ಬತ್ತುಂಡು ತೂಲೆ. ಏರ್ಲ ಇಜ್ಜೆರ್ ನೆಟ ಜನ. ಸುಮಾರು ನಾಯಿಲು ಇಲ್ಲ ಅಂದೆ. ಮಾತ ನಾಯಿಲ್ಲ ಜೋರುಲ್ಲ. ಸೀತೆ ಅಂಬತ್ತಿ ನೆಟ್ಟಿರ್ದು ಒಂದು ಟೆಂಪಲ್ದ ಪಿರೋ ಸೈಡ್ ಅಂಚಿದ ಬರ ನಾಯಿ ಬುಡ್ಜಿತ್ತಲೆ. ಅವು ಫ್ರಂಟ್ ಅಂಚು. ನಿಕ್ಲು ಒರ್ತೊರ್ತಿ ಕೇರ್ಫುಲ್ ಆದ್ ಬಲೆ, ದಾಯೆ ಪಂಡ ನಾಯಿಲುಲ್ಲ. ಚುಚ್ಚರನೆ ಬರ್ಪೆ. ಎಂಕ್ ಅಂಚ ಸೈಡ್ ಬರ್ರನೆ ಬುಡ್ಜಿ. ಎಂಕ್ ಪೋಡಿಗೆ ಅನ್ನೋರ ಚುಚ್ಚುನ ಅಂದ್. ಏರ್ಲ ಇಜ್ಜೆರ್ ಮಾತ್ರ, ಭಟ್ರನಕ್ಲು ಏರ್ಲ ಇಜ್ಜೆರ್. ಪೂಜೆ ಆದ್ ಪೋತೆರ್. ಶ್ರೀ ಮಹಾಗಣಪತಿ. ನಿಶಬ್ದ ಉಂಡು, ಏರ್ಲ ಇಜ್ಜೆರ್ ಗೈಸ್, ಭಟ್ರನಕ್ಲು ಮಾತ್ರ ಇಪ್ಪುನಿ. ಗೈಸ್, ಯಾನ್ ಕೈ ಮುಗಿದು ಬತ್ತೆ. ಗಂಧ ತಿಕ್ಕುಂಡು ತೂಲೆ. ಕುಲೊಂದೆ. ಯಾನ್ ಪಂಡತ ಅಂಚಿರ್ದ್ ಬತ್ತ ನೆಟೆ ಪೂರ ಬೈದೊಲಿತ್ತುಂಡು. ಆಂಡ ಅಲ್ಪ ನಾಯಿ ಬರ್ರ ಬುಡ್ಜಿ ತೂಲೆ. ಒಂದು ಪೂರ ದೈವದ ಕಟ್ಟೆ ಆದಿಪ್ಪು. ಇದು ಕೊಡಿಮರ. ಇಂದು ಗೈಸ್ ನಿಜವಾದ ಫ್ರೆಂಡ್ ಒಂದು ಇಟರ್ ಬರೋಡಿತ್ತು ನಂಚಿದ ಬರ ನಾಯಿ ಬುರ್ಜಿ ಮಿತ್ತುಡುಲ್ಲ ಐತೆ. ಇತ್ತೆ ಪೋಪುನಂಡೆ ಅಂಚಿದ ಪೋಡಾತೆ ದಾಯೆ ಅಲ್ಪ ಇಟ ನಾಯಿಲುಲ್ಲಗೆ ಅವಳೊಂಜಿ ದೂರ ತೋಜುಂಡು ಅವ್ಲ ಟೆಂಪಲ್ ದಾನೆ. ನೆಟರ್ದು ಪೋಲಿ ಆಂಡ ಎಂಕ್ ನಾಯಿಲ ಪೋಡಿಗೆ ಆಪುಂಡು ಇದು ಅಲ್ಪರ್ದೆ ಪೋಡಾತೆ. ಎಕಡೆ ಮಸ್ತ್ ಇತ್ತು ಯಾ ಬನ್ನಗ ಚುಚ್ಚರನೆ ಬತ್ತ ಅವು ಕಪ್ಪುದ ಪೂರ ಇತ್ತನತೆ. ಮುಲ್ಪದತ್ತ ಮುಲ್ಪದತ್ತ ದೇವಸ್ಥಾನ. ಅವೆ ಮಸ್ತ್ ಜೋರುಲೆ ಎಂಕ್ ಅಂಚಿದ ಬರ್ರನೆ ಬುಡ್ಜಿ ಆ ನೆಟ್ಟೆರ್ದ ಬತ್ತಿನ. ಮಸ್ತ್ ಸುಮಾರು ನಾಯಿಲಿತ್ತ ಒಂಜಿ ನಾಲೈನ್ ಇತ್ತ. ಚುಚ್ಚಿಜಿ ಚುಚ್ಚರನೆ ಬತ್ತುಂಡು ಜೋರುಲ್ಲ ಮಾತ್ರ. ಅವು ಒಂಜಿ ಮಂಡೆ ಓರ್ದ ಪಾಡ್ದಿತ್ತನತೆ ಅವು ಪೂರ. ನೆಟ್ಟನೆ ಯಾನ್ ಅಲ್ಪ ಯಾನ್ ಅಂಚಿದ ಬತ್ತೆ ಅಲ್ಲ ಅಲ್ಪ ಇತ್ತುಂಡು. ಅಂಚಿದ ಬರ್ರ ಬುಡ್ಜಿ ಯಾನ್ ಅಂಚೆ ನೆಟ್ಟೆರ್ದ ಬತ್ತಿನ. ಯಾನ್ ಅಂಚಿಗೆ ಪೋಯಿಜಿ ನೆಟ್ಟೆರ್ದ ಬತ್ತೆ. ಅಂದೆ ಸುಮಾರು ಇತ್ತು ಕಿನ್ನಿಲ್ ಪೂರ ಇತ್ತ. ಉಂತ ಅವು ಯಾನ್ ಪೋಯಿ ಸತ್ತಿ ಬತ್ತಿತ್ತ ಅಪ್ಪಗಲ ಎಂಕ್ ಅಂಚಿದ ಬರ್ರನೆ ಬುಡ್ಜಿ ಯಾನ್ ನೆಟ್ಟೆರ್ದ ಬೈದಿನ. ಅಂದವೆ. ಎಂಕ್ ಬೋಡಿಗೆ ಅಂಚ ನೆಟ್ಟೆರ್ದ ಬತ್ ನೆಟ್ಟೆರ್ದ ಪೋಯಿನ ಅಲ್ಪ ಮಿತ್ತ್. ಅಂಚ ಆವು ಯಾನ್ ಬರ್ಪೆ. ಹಾಂ ಪೋಪುನ ಇಜ್ಜಿ ಇಂಚನೆ ಬತ್ತೇನ. ಹಾಂ ಆವು. ಕಾಡಿದ ಕೀ ನೋಡಿದ್ದೆ ಗೈಸ್. ಯಾನ್ ಕೈ ಮುಗಿದು ಬತ್ತೆ. ಶೋಕುಂಡತ ಟೆಂಪಲ್ ಏರೆಗ್ ಪೂರ ಇಷ್ಟ ಅಕ್ಲು ಕಮೆಂಟ್ ಮನ್ಪುಲೆ. ಬೊಕ್ಕ ಗೈಸ್ ಇಡ ಬಲ್ಲೆ ತುಲೆ ನಾ ಇಲ್ಲಿ ಪಿರ ಪಿರ ಬರೋಂದುಲ್ಲ. ಆರ್ ದೊಡ್ಡ ಪನ್ಪೆರ್ ಅವು ನಾಯಿ ಚುಚ್ಚುಜಿಗೆ ಅಂದ್. ಆಂಡ್ಲ ಪೋಡಿಗೆ ಅಪ್ಪುಜ ಪೋನಗ ಎಂಕ್ ಪೋಡಿಗೆ ಆತುನವಿ ಬುಲಿಪರ ಬತ್ತಿನವ್ರು ಯಾನ್ ಇಂಚಿನ ಮನ್ಪುನ ಅಂದ್. ಏರ್ಲ ಬತ್ತಿಜೆರ್ ಅಲ್ಪ ಇತ್ತೆರ್ ಬೇಡ ಅಂತಂದು ಏರ್ಲ ಬತ್ತಿಜೆರ್. ಶೋಕುಂಡು ಟೆಂಪಲ್ ಉಂದು ನಿಕ್ಲು ಮಡಂತೇರು ಬತ್ತದು ಪಾರಂಕಿ ಪೋಪುನ ರೋಡ್ ಬೈ ಬತ್ತನ ಚೂರು ದುಂಬನ್ನಗನ ದ್ವಾರ ತಿಕ್ಕುಂಡು. ಐತ ಉಲಾಯಿ ಬತ್ತನ ಆಂಡ್ ನಿಕ್ಲೆ ತಿಕ್ಕುಂಡು ಟೆಂಪಲ್. ಎಂಕ್ ಬಚ್ಚಿಂಡು ಅಲ್ಪ ಜೇರ ಅವೆ ಜೇರ ಬರ್ತದೆ. ಸರಿ ಗೈಸ್ ಯಾನೆಲ್ಲ ಪಿದಾಡ್ನಿ ನಿಮ್ಗೆ ಗಾಡಿ ಮೂಲೆ ಉಂಡು. ಯಾನೆಲ್ಲ ಪಿದಾಡ್ನಿ ಗೈಸ್ ನಿಕ್ಲೆಗ್ ಬೊಕ್ಕ ತಿಕ್ಕುವೆನ್ ಏಪಂಡಲ ಮಧ್ಯಾಹ್ನ ಇಜ್ಜಿನ ಇಲ್ಲಾಗ ಪೋನಗ. ಟಾಟಾ ಬಾಯ್. ಹಾಯ್ ಗೈಸ್ ಯಾನ್ ಇಲ್ಲಾಗ ಬತ್ತೆ ಗಂಟೆ ಆಜಾರ ಉಂಡು. ಮಸ್ತ್ ಬರ್ಸಲ ಚಂಡಿ ಅರ್ಧಂಬದ ರೈನ್ ಕೋಟ್ ಪಾಂಡಲ ಚಂಡಿ ಚಂಡಿ. ಮಡಂತಡ್ ಮಸ್ತ್ ಮಸ್ತ್ ಬರ್ಸ ಇತ್ತು. ಬಳ್ಳಮಂಜರಿ ಚೂರು ಕಮ್ಮಿ ಇಂಕುರ್ತಿ ಬಳ್ಳಮಂಜರಿ ಚೂರು ಬರ್ಸ ಕಮ್ಮಿ ಇಂಚಿಗೆ ಬರ್ಸ ಕಮ್ಮಿ. ಬೊಕ ಗೈಸ್ ಇನ್ನು ಟೆಂಪಲ್ ಈ ಟೆಂಪಲ್ಗೆ ಏರ್ಪುರ ಪೋತಾರೆ ಅಕಲ್ ಕಮೆಂಟ್ ಮನ್ಪುಲೆ ಏರ್ಪುರ ಪೋತಾರೆ ಅಂದು. ಬೊಕ ಗೈಸ್ ಎಂಕ್ ಫುಲ್ ವೀಡಿಯೋ ಮನ್ಪರಾಜಿ ನಿಕ್ಲೆ ತೂಯಾತ ನಾಯಿ ಇತ್ತುಂಡು ಅಂಚಿಗ್ ಅಂಚಿಗ್ ಪೋತುನ ದೈವದ ಕಟ್ಟೆ ಪೂರ ಮಸ್ತ್ ಇತ್ತುಂಡು. ಆ ಉದ್ಭವ ಸ್ಥಾನ ಪೂರ ಉಂಡಿಗೆ ಅಂಚಿ ತಿತ್ತುಗ್ ದುಂಬು ಪೋತ ಎಂಕುಲು ಫಸ್ಟಿಗ್ ಒಕ್ಕೆಲ ಆನಗ ಅಪಗ ಪೋದಿತ್ತ ಅಳ್ ಬೊಕ ಪೋತುಜಿ. ಬೊಕ ಏರನ ಎನ್ನೊಟ್ಟಿಗೆ ಏರನ ಇತ್ತಲ್ಲ ಅವು ಪೋರೆ ಯಾನ್ ಒರ್ತಿ ಅಲ್ಪ ಉರು ಉರು ಆಪುಂಡು ಏರ್ಲ ಜನಕುಲ ಕಮ್ಮಿ. ಅಂಚ ಅಂಚಿ ಪೋನಗ ಏರನೆಲ್ಲ ತೊಂದು ಯಾನ್ ಪೋಪೆ ಎಂಕ್ಲ ಇಲ್ಲದಕ್ಲೆ ಏರ್ಲ ತೊಂದು. ಅಂಚಿ ಪೋಲಿ ವಿಡಿಯೋ ಮನ್ಪೊಲಿ, ಫುಲ್ ವಿಡಿಯೋ ತೋಜ್ಪಾವೊಲಿ ಗೈಸ್. ಎಂಕ್ನಿಲ್ಲಡ್ ಇನಿ ಅಮ್ಮ ದಾದನ ಸ್ಪೆಷಲ್ ಮಂತೊಂದುಲ್ಲೆರ್. ದಾದ ಗೊತ್ತುಂಡು ಪನ್ಪೆ ಅಂತಲೇ. ಬೆಚ್ಚ ಉಂಡು ಕಪ್ಪ ರೊಟ್ಟಿ, ಬೆಚ್ಚ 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 ಉಂಡು. ಈ ಬರ್ಸಗ ತಿಂದ್ರೆ ಎಡ್ಡೆ ಆಪುಂಡು. ಕಜಿಪು ದಾದದಿ? ಕಜಿಪು ಬಸಾಲೆಗೆ, ಬಸಲೆದ ಸಾರಿಗೆ ಎಡ್ಡೆ ಆಪುಂಡು. ಸರಿ ಗೈಸ್, ಈ ವ್ಲಾಗ್ನ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ. Thank you for watching.